ಸಂಶಯ ಗೊತ್ತು ರಾಜಕಾರಣ ಪ್ರೆಸಿಡೆಂಟ್ ಬರ್ತಿದ್ದೆ ಬೇರೆ ತಿಕ್ಕಣ್ಣಲ್ಲ ಯಾರು ಕಾಂಗ್ರೆಸ್ಗೆ ಆದರೆ ನಾರಾಯಣ ಗುರುಗಳು ಆದರ್ಶ ಪಾಲನೆ ಮಾಡ್ಕೊಂಡು. ಹೋಟೆಲ್ ಪಾತಿದ್ದಾರೆ ಇನ್ನು ಬಾಂಬೆ ಉಂಟು ಎಲ್ಲ ಕಾಂಡಾರು ಮುಡುಬಿದ್ರಿ ಮುಲ್ಕಿಗೆ ಬರೋದು. ಖಂಡಿತವಾದ ಒಂಜಿ ಏಪನ್ನೊಂಜಿ ಪ್ರಶ್ನೆ ಗೋಚಿನ ನಮ್ಮೊಟ್ಟಿಗೆ ಲೆಕ್ಕ ಅವರಿಗೆ ಸಂಶಯ ಗೊತ್ತು ರಾಜಕಾರಣ ಪ್ರೆಸಿಡೆಂಟ್ ಬರ್ತಿದ್ದರು ಬೇರೆ ತಿಕ್ಕಣ್ಣಲ್ಲ ಯಾರು ಕಾಂಗ್ರೆಸ್ಗೆ. ಆದ್ರೆ ನಾರಾಯಣ ಗುರುಕುಲ ಆದರ್ಶನ ಪಾಲನೆ ಮಾಡ್ಕೊಂಡು ಬೈದಿನಂಚಿನ ವಿದ್ಯಮಂತ ವ್ಯಕ್ತಿ, ಜನಾರ್ದನ್ ಪೂಜಾರಲ್ಲ ಸಿದ್ಧಾಂತ ಪಾಲನೆ ಮಾಡ್ಕೊಂಡು ಬೈದಿನಂಚಿನ ವ್ಯಕ್ತಿ. ಕಾಂಗ್ರೆಸ್ ಸಿದ್ಧಾಂತ ಅಲ್ಲ, ಜನಾರ್ದನ್ ಪೂಜಾರಲ ಸಿದ್ಧಾಂತ ಅಲ್ಲ. ಒಂಜಿ ಸರ್ವೇ ಜನ ಸುಖಿನೋ ಬಂತು, ಸರ್ವೇ ಜನ ಸಮವಾದ ತೂಲಿ ಪನ್ಪುನಂಚಿನ ಸಿದ್ಧಾಂತ ಬೈದಿನ ರಾಜಶೇಖರ್ ಕೋಟೆ ಅಂದ್ರೆ ಇಂಟ್ಲ ಹಿರಿಯ ನಾಯಕಿ, ಸಮಾಜದ ಒಂಜಿ ಆಸ್ತಿ ಅದು. ಅರ್ನ ಅರೆ ಈ ಟಿಕೆಟ್ ವಂಚಿತರ ಅದು ಕಾಂಗ್ರೆಸ್ ಪಕ್ಷದ ಬಡಿತಿನಾತ್ ಅವಕಾಶ ಉಂಟು. ಖಂಡಿತವಾಗ್ಲ ಅದಕ್ಕೆ ಅವಕಾಶ ಕೂಡ. ಆರು ಎಂಕ್ಲ ನಾಯಕರು, ಆರು ಎಂಕ್ಲಿಗೆ ಮಾರ್ಗದರ್ಶನ ಕೊಡ್ಪುನ ಯಾನ್ ಅರ್ನೊಟ್ಟಿಗೆ ಅರ್ನ ಅರ್ನೊಟ್ಟಿಗೆ ಅಲ್ಲಿ ಕ್ಷೇತ್ರದ ಮಲ್ಪುನಂಚಿನ ಪ್ರಾಮಾಣಿಕ ಕೆಲಸ ಪ್ರತಿಭಟಂತೂ ನಮ್ಮೊಟ್ಟಿಗೆ ಉಪ್ಪುನದು. ಹೋಗಿದ್ದಂಗೆ ಗೊಂದಲ ಏರ್ ಮೂಜಿ ಅಭ್ಯರ್ಥಿಗಳು ಸ್ವಂತ ದಿನ ಟೀಚರೇ ಬಂದಿತ್ತು. ಏರಿಗೆ ಟಿಕೆಟ್ ಆಡಲ್ಲ ಎಂಕಲ್ನ ಸ್ವೀಕಾರ ಗೊಂದಲ ನಿಕ್ಲಿಗೆ ತೂದು ಉಪ್ಪು ಬೇಟೆ ಪೂರ ಕ್ಷೇತ್ರ ಅಸಮಾಧಾನ. ಓಲ್ ಮೂಲ ಓಲ್ ಐತಿ ಏರ್ನಡಲ್ಲ ಒಂಜಿ ವರ್ಡ್ ಏರ್ವಲ್ಲ ಅಸಮಾಧಾನ ನಿಚ್ಚಿ ದಾಲ ಐತಿ ಒಮ್ಮಿಡೆ ನತ್ತುಂಡು.